ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರ್ ಮಾತೆರ್ಲ? ಮಾತೆರ್ಲ ಸೌಖ್ಯ ಅಂದೆನ್ವೆ. ಇನಿ ಸಂಡೆ. ಇತ್ತೆ ಯಾನ್ ಯಾನ್ ದೊಡ್ಡಮ್ಮನಂಚಿ ಪೋಕ ಅಂದ್ ಕುಲೊಂದೆ. ದೊಡ್ಡಮ್ಮಲ ಉಲ್ಲೆರ್ ಒಟ್ಟಿಗೆ. ಅಂಚ ಪುಚ್ಚೆದ ಕಿನ್ನಿ ಕನಕ ಅಂದ್ ಅಂತೆ ಒಂತೆ ಮಲ್ಲಾತ ಪನ್ಪೆರ್. ತೂಕ ಎಂಚ ಉಂಡು. ನಿಕ್ ನಿಕ್ ಫ್ರೆಂಡ್ ಪತಾರೊಂದುಲ್ಲೆ ಯಾನ್. ಇಂಬೆ ಬಗ್ ಕಂತ್ ದೈವಕ ಇಂಬೆ ದಾದ ಪನ್ಪೆರ ತಾತದ ಕೊರೆತಿಜೆಂಡ ಯಾವ್ ತಾ ದಾಲ ಮಂಪರೆ ಬಲ್ಲಿ. ಕೋಡೆ ಅಲ್ತ ಮಾಮಿನಲ್ತ ಪುಚ್ಚೆ ಬತ್ತಿತ್ತನತೆ. ಆಯಿನ್ ಪತ್ತನಗನೇ ಇಂಬ್ಯಾಗ ನಂಜಿ ಅವಂತು ಕುರುತೊಂತೆ. ಅವು ಬತ್ತಿತ್ತನು ಉಲಾಯಿ ಕಾಂಡೆ. ಅಂಚ ಅಂಚ ಬೇಗ ಪೋದು ಬರ್ಕಂದು ಬೊಕ್ಕ ಪೋವೊಂದುಲ್ಲ. ಇತ್ತೆ ಪೋದು ಪುಚ್ಚೆದ ಕಿನ್ನಿನ್ ಕನಪೆ. ನಾಯಿ ಕಟ್ಟದಿರತ್ತ. ಕಾಟುದೇರಡು ಅಕುಲು ಇಲ್ಲ ಇಲ್ಲೇರಿ ಪೂರ 10 ನಿಮಿಷ ಬರ್ತ. ಎನ್ನ ಕೆಬಿತ ಪೂರ. ಗೊಬ್ಬರ ಮಾಡ್ದೇರು ಪೂರ. ಹಾ, ಬೇಲೆ ಅಂತ ದುಲ್ಲೇರು ಗೊಬ್ಬರ ಪಾಡ್ದು ದಪ್ಪರಂಡತೆ. ಎಂಕಲ್ನ ಇಜ್ಜಿ, ಸುಗ್ಗಿ ಸಾಗೋಲಿ ಒಂದು ಬಾರಿಗೆ ಎತ್ತುನು. ಹಾ, ನೆತ್ತಿ ರಡ್ಡೈನ್ ಕೊನುಪುನ ಯಾನ್ ಯಾನ್ ಕೊನುಪೆ ನಿನ್ನ ಕಿನ್ನಿನು. I ಗೊತ್ತಾ ಮುಡಿತೆ. ಹಾ, ಮಲ್ಲೊಲ್ಲ ಏನ ಕೈ ಮುಸುಂದು. ಹಾ, ಅಲ್ಲ ಅಲ್ಲ, ಬುಡ್ದು ಬಲ್ತದು ನೆಟ್ಟಿತ್ತೆ. ಹೌದಿಯಾರೆ, ಒಂದು ಬಾಳ್ ಸೋಕುಂಡು. ಒಂತೆ ಸಾಯನೊಟ್ಟುಗು ಪೊಯ್ಯೆ ಅವು ಒಂದೊಂದು ಆಗ. ಕೊಡು. ಗಬ್ಬಂತಲಿ ಇತ್ತೆ ಸೋಕು ಗಬ್ಬಂದುಲ್ಲ. ಇತ್ತೆ ನನ್ನ ಕೊನದ ಒಕ್ಕ ಗೊತ್ತ. ಕೊಣಪ್ಪವ ನಿನ್ನ ಬಾಲಿನ. ನಿನ್ನ ಬಾಲಿನ ಕೊನಪ್ಪೆ ಯಾನು ಅವ ಚೇ ಚೆಕ್ ಹಾಗೆ ಮುದ್ದು ಮನ್ಪೊಡಿಗೆ ಅವ ಬಾರಿ ಖುಷಿ. ತಿಂಡಿದ ದೆತ್ತೆರು ಇದು. ತುಳು ತುಳು ತುಳು. ನಾವು ಲೋರಿ ಕೋಪ ಬಂತಲಿ. ಒಂಜಿ ಒಂದು ಬೊಕ್ಕ ಅವರದ್ದಾಯ್ತು. ಒಂಜಿ ಖಾಲಿ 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 ಬೇ ಸೈಜ್ ಐತೆ ನಮ್ಮ ಟಾಮಿನ ಆತೆ. ಅಂಡ ಇಮೇನ ರೋಮ ತುಳಿ ದಪ್ಪ ಉಂಟು. ಇಲ್ಲದಾಯಿಗ ರೋಮ ಇಚ್ಚಾತು ಕುಜ್ಜ ಜಾತಿ. ಒಂದು ಚೀರ ರೆಡಿ ಆಗ್ತುಂಡು. ಐಟ್ ಉಂಡು ಚೀರ. ಹಾಯ್, ಕಿನ್ನಿಲೇನು ಕನದೆ, ಕಿನ್ನಿಲೇನು ಕಡೆ ಕಾಣ್ತದತೆ. ಇತ್ತೆ ಫ್ರೆಶ್ ಅಪ್ ಆದ್ ಇತ್ತೆ ದೋಸೆ ಮಂತೊಂದುಲ್ಲೆ. ಕಜಿಪು ಉಂಡು ಮೀನ್ದ, ಕಾಂಡೆನೆ ಮಂತಿತ್ತ ಕಜಿಪು ಮೀನ್ದ. ಬೊಕ್ಕ ಇತ್ತೆ ಪುಚ್ಚೆಲ್ನ ಅವಸ್ಥೆ ದಾದ ಆತುಂಡು ಗೊತ್ತುಂಡೆ? ಕೋಡಿಡ್ ಪೋದು ಕುಲೊಂದ. ಐಕ್ಲೆಗ್ ಪೋಡಿಗೆ ಆತುಂಡ ಅಂದ್ ಮೊಕುಲು ಒಂಚಿಲೆ ತಂಬೈತೆರ್ ಎಂಕ್ಲೆನ್ ಅಂದ್. ಅಂಚ ಐಕ್ಲು ಇತ್ತೆ ಯಾ ಮುಲ್ಪ ಮಂತಿತ್ತೆ. ಐಕ್ಲೆನ್ ಒಂಜಿ ಗೋಣಿ ಪಾಡ್ದ್ ಬೈರಸ್ ಪಾಡ್ದ್ ಐಕುಲು ಪೋದು ಕನಕದ ಕೋಡ್ದು ಕುಲ್ದ. ಐಕ್ಲೆಗ್ ಒಂತೆ ನನ ಟೈಮ್ ದೆತೊನು ಇಂದು ಇಲ್ಲ್ ಸಟ್ಟಾರೆ. ದಾಯೆ ಪಂಡ ಅವ್ಲು ಇತ್ತಿನತೆ ಅಪ್ಪೆನೊಟ್ಟುಗು. ಅಂಚ ಅಂಚ ಇನಿ ಐಕುಲು ಕೋಡಿಡೇ ಉಲ್ಲ. ತೂಕ ಎಲ್ಲೆ ಮಿನಿ ಪಿದಾಯಿ ಬರ್ಪನ ಅಂದ್. ನಾ ಪತ್ತರೆ ಪೋಂಡಲ ಐಕ್ಲೆ ಪೋಡಿಗೆ ಆಪುನತೆ, ಜಾಸ್ತಿ ಪೋಡಿಗೆ ಆಪುಂಡು. ಐಕೆ ಯಾನ್ ಅಲ್ಪನೆ ಇಪ್ಪಡ್ ಜೈದ, ರಡ್ಡಲ ಒಟ್ಟಿಗೆ ಜೈದ, ಅಲ್ಪನೆ ಇಪ್ಪಡಂದ್ ಬೊಕ್ತೆ. ಅಂಚ ಯಾನ್ ಇತ್ತೆ ಬತ್ತುದು ದೋಸೆ ಮಂತೊಂದುಲ್ಲೆ. ದೋಸೆ and almost finish out. Hi friends, good morning. ಇತ್ತೆ ಕಾಂಡ ಅಂಡ್ ಕಾಂಡೆ ಎಂಚಾದಿತ್ತುಜಿ ನನದಿಯೋಡು. ಗಂಜಿ ಬೇಯ್ತಂಡು ಬೆಚ್ಚನಿರ್ತಿ. ಅಂಚ ಕಜ್ಪು ಕಡಾರೆ ಪೂರ ಪಾಡ್ದೆ. ಅಲ್ಪ ಅಲ್ಪ ಉಂಡು ಬೇಲೆ. ಪುಚ್ಚೆದ ಕಿನ್ನಿಲಿತ್ತೆ ಪಿದಾಯಿಡ್ ಅಲ್ಪನೆ ಕುಲೊಂದ. ಎನಿಕ್ಲೆ ತೋಜ ತುಲೆ, ಮುಲ್ಪ ಕುಲೊಂದ. ಕೋಡೆ ಪಿದಾಯಿ ಬರೊಂದಿತ್ತಿಜಿ, ಇನಿ ಒಂತೆ ಪಿದಾಯಿ ಬತ್ತ್ ಕುಲೊಂದುಲ್ಲ. ಅಕ್ಲೆ ಪೋಡಿಗೆ ಇತ್ತೆ ಪಂಡ ಓಡೆಲೆ ತಂಬೈತೆರಾ ಎಂಕ್ಲೆನ್ ಪೋಡಿಗೆ. ಫ್ರೆಂಡ್ಸ್, ಯಾನ್ ಬತ್ತೆ. ಬತ್ತದು ಇತ್ತೆ ಬತ್ತಿನಾತ್ರೆ ಜಸ್ಟ್ ಪನ್ನಗ ಅಂಚಿ ಹನುಮಾನ್ ಟೆಂಪಲ್ ಪೋದು ಬತ್ತೆ. ಒಂಜಿ ದಾದನ ಒಂಜಿ ಮನಸ್ಥಿತಿ ಸರಿ ಇಜ್ಜಿ. ಅಂಚ ಪೋದು ಬರ್ತೀನಿ. ಪಾಪ ಪೋಡುನು ಮುರಾದಿಂಚಿ ಅನ್ನೋ ಅಂತೆ ಅವು ಆಯ್ಚಿ. ಇನಿ ಒಂಜಿ ಒದಗದು ಬತ್ತುಂಡು ಪೋರೆ. ಅಂಚ ಬೊಕ್ಕ ದಾನುವಾರ ಪೂರ ಚಾಪರಿಯರಿ ಮೂಲು ಕೂಜಲ್ ಕಟ್ರೆ ವೀಡಿಯೋ ಮನ್ಪುನ ಅಂತ ಅತ್ತ ಟೈಮ್ ಪಾಸ್ಗೆ ವೀಡಿಯೋ ಮನ್ಪುನ ಅಂತ ಪೂರ ಕಮೆಂಟ್ ಬರ್ಪುನ ಮಾರ್ರೆ, ದಾದ ಮನ್ಪು. ಅಂಚ ಚೂ ದಾದನ ಎನ್ನ ಮಂಡೆಗೆ ದಾಲ ಫ್ಲ್ಯಾಶ್ ಆವೊಂದಿಜ್ಜಿನಿ, ಫುಲ್ ಬ್ಲ್ಯಾಂಕ್ ಆತೆ ಅಂತ. ಅಂಚ ಟೆಂಪಲ್ ಪೋದು ಬತ್ತೆ. ಪಂಡ ಹನುಮಾನ್ ಟೆಂಪಲ್ ಪೋಂಡ ಎಂಕೊಂಥರ ದಾದಾಂಡಲ ಒಂಜಿ ಪ್ರಾಬ್ಲಮ್ ಪೂರ ಇತ್ತುಂಡ ಒಂಚೂರು ಪೋದು ಬತ್ತನ ಒಂಚೂರು ರಿಲ್ಯಾಕ್ಸ್ ಅಂಚ ಆಪುಂಡು. ಇನಿ ಅವತಲ ತೋಜಿ ತುಕ್ಕ ಅವು ಪ್ರಾಬ್ಲಮ್ ಸಾಲ್ವ್ ಆಯ್ ಬೊಕ್ಕನೆ ಅತೆ ರಿಲ್ಯಾಕ್ಸ್ ಅಂತ ಆಪುಂಡು ನಮಕ್ ಏಪಲ ಅತೆ. ಸೊ ದೇವರೆಡ ನಟ್ಟದ ಬತ್ತೆ, ಸಾಲ್ವ್ ಆವು. ಅಂಚ ನನ ಪೂರ ಪಿದಯ್ದಿಯೋಡು ಬೊಕ್ಕ ಅಟ್ಪೊಡು ಒರೆಸೊಡು ಬೊಕ್ಕ ತುಕ್ಕ ದಾದ ಅಂದ್ ತಿಕ್ಕೆಂಡ. ಇನಿಲ ಒಂಜಿ ವೀಡಿಯೋ ಎಡಿಟ್ ಮಂತ್ ಪಾಡೋಡು. ಕೋಡೆ ಪಾಡ್ದೆ ಒಂಜಿ. ನನ ನನ ಒಂಜಿ ನಾಲೈನ್ ದಿನ ಡೈಲಿ ಪಾಡುವೆ. ಬೊಕ್ಕ ಗೊತ್ತುಜಿ, ಒಂದು ವೀಡಿಯೋ ಬನ್ನಗ ಎನ್ನ ವೀಡಿಯೋ ಡೈಲಿ ಬರ್ಪುಣ ಅತ್ತ್ ರಡ್ಡ್ ದಿನಕ್ಕೊರ ಬರ್ಪುಣ ಮೂಜಿ ದಿನಕ್ಕೊರ ಬರ್ಪುಣ ಅಂದ್ ಪಂಡ್ರೆ ಆಪುಜಿ ತುಕ. ಓಕೆ, ಟಾಟಾ, ಬೊಕ್ಕ ತಿಕ್ಕುವೆ. ಬಾಯ್. ಇತ್ತೆ ಮಧ್ಯಾಹ್ನವೇ ಕಾಂಡೆ ವ್ಲಾಗ್ ಎಂಡ್ ಮಂದಿನ ಮಂದಿಜಿ. ಮೂಲು ಎಂಗಲ್ನ ಮಿತ್ತದ ಶಾಪುಡು ಮೈ ಮೈಥಿಲಿ ಅತ್ತವು. ಮೈತ್ರಿ, ಮೈತ್ರಿ. ಮೈತ್ರಿ ಅತ್ತು, ಮೈಥಿಲಿ. ಮೈಥಿಲಿ ಫ್ಯಾಷನ್. ಮೈಥಿಲಿಡ್ ಒಂದೊಂದಿಗೆ ಆಫರ್. ಆಫರ್ ಉಂಡಿಗೆ. ಅಂಚ ಮೊಕುಲು ಜೆನ್ನಿಸಿಸ್ ನಕುಲು ತೂವರ ಪೋತೇರು. ಅಂಚ ಯಾನ್ಲ ಪೋದು ತೂಪೆ. ಈ ಪೊಂಜೊ ಬನ್ನಿ ಲಾಗ್ ಮನ್ಪರೆ ಬಲ್ಲೆ ಎಂದು ಆ ಪೊಂಜೊ. ಒಂದು ರಡ್ಡ್ ನೆನ್ಪು. ಏನು ಈ ಸೇಲ್ಸ್ ಮ್ಯಾನ್? ಏತ್ ಕೊಡ್ತಂತೀರಿ? ಏತ್ ಕೊಡ್ತ? ಫೋರ್ಟಿ. ಇರೇಗ. ಪೂರ ಉಂಡು. ಏತ್ ಕಮ್ಮಿ ಆಪುಂಡು ಫೋರ್ಟಿಗ್? ವಾ, ಶೋಕ್ ಉಂಡು ಸ್ಕರ್ಟ್. ಇಲ್ಲಿ ಪೂರ ಉಂಡು ಅಂಚೋಕುಲ್ನ. 40% ಪಂಡ ಏತ್ ಕಮ್ಮಿ ಆಪುಂಡು ನಿಕ್ಲೇ ಗೊತ್ತು ಕುಂಟುದ ಅಂಗಡಿ. ಹ್ಮ್ ಶೋಕ್ ಉಂಡು. ಕೋಡೆ ಒಂದು ಪ್ಯಾಂಟ್ ಕೊನೊತೆ ಜೀನ್ಸ್. ಒಂದು 800. 800. ಏತ್ ಒಂಜಿ ಜೀನ್ಸ್ ತೂದು ಬತ್ತೆ. 40% ಆಫ್ ಪನ್ನಗ ಒಂತೆ ಕಮ್ಮಿ ಆಪುಂಡು. ಒಂಜಿ 800 ದವು 480 ಅಂಚ ಆಪುಂಡು. ಪಂಡ ಒಂಜಿ 50% ಪಂಡ ಹಾಫ್ ಆತೆ, ಹಾಫ್ ಕೊಡ್ದು ಒಂಚೂರು ಮಿತ್. ಅಂಚ ತೂವೊಡು ಎಲ್ಲ ಮೀನ್ ಲೆಗ್ಗಿನ್ ಮೀನಿ ತೂವೊಡು ಇಂಕ್. ಇತ್ತೆ ಮೂಲು ಏರ್ಲ ಇಜ್ಜಿ, ದನಿ ಇಜ್ಜೆರ್. ಅಂಚ ಪೋದು ಅವಲೆ ತೂವರೆ ಗೊತ್ತುಜ್ಜತೆ, ಮುಲ್ಪ ಏರ್ಲ ಬರ್ಪೆರ ಅಂತ ತೂವೊಡತ. ಅಂಚ ಒಂಜಿ ಜೀನ್ಸ್ ದೆತ್ತಿದ್ ಬತ್ತೆ. ಜೀನ್ಸ್ ಏಪ ಪಾಡ್ರೆ ಅಂತ ಗೊತ್ತುಜ್ಜಿ. ಯಾನ್ ಪಾಡ್ನೇಪ ಜೀನ್ಸ್ ಒಂಚಿಲ ಪಾರೆಪ್ಪುನಗ ಅವಲ ಟ್ರಿಪ್ ಮಿನಿ ಪಾರೆತ್ತುಂಡ ಅಂಚ ಪೂರ ಪಾಡುವೆ ಆತೆ. ಇಂಚ ಬೇಲೆಗ್ ಪೂರ ಕಮ್ಮಿ, ದುಂಬು ಪೂರ ಪಾಡೆದ. ಒಂಜಿ ಸಂಡೆ ಸಂಡೆ ಆಂಡಲ ಪಾಡೆದ. ಇತ್ತೆ ಅವುಲ ಇಜ್ಜಿ. ಅಂಚ ಏರೆಗ್ಲ ಬೆ ಉಂದು ಬನ್ನಗ ಅವು ಬಂದಾಪುನ ಅದಿಯನ್ನ ವೀಡಿಯೋ. ಒಂಜಿ ತಿಂಗಳು ಉಲ್ಲೇರಿಗೆ ತುಕ. ಒಂಜಿ ವೇಳೆ ನಿಕ್ಲೆಗ್ ಬೋಡಿತ್ತುಂಡ ಏನ್ ಪಂತದೆ ಅಡ್ರೆಸ್ ಕೆನರಾ ಫರ್ನಿಚರ್ದ ಅಪೋಸಿಟ್ ಬತ್ತದೆ ತೊಂದು ಪೋಲೆ. ದಾಯೆ ಜೆಂಟ್ಸ್ ಶರ್ಟ್ ಉಂಡು, ಪ್ಯಾಂಟ್ ಉಂಡು, ಬೊಕ ಲೆಗಿನ್ಸ್ ಉಂಡು, ಲೇಡೀಸ್ ಲೇಡೀಸ್ ಟಾಪ್ ಉಂಡು, ಪೂರ ಉಂಡು. ಬತ್ತಲಾಂಡಿ ಯಾನ್ ಇತ್ತೆ ಬತ್ತದು ಒಂಚೂರು ಒಂಜಿ ಬತ್ತದೇತು ಒಂಜಿ 5 ನಿಮಿಷ, 5 10 ನಿಮಿಷ. ಅಲ್ಪ ಸ್ಕೈ ತೂಲೆ, ಪಿಂಕ್ ಪಿಂಕ್ ಆತುಂಡು. ತೋಜುಂಡು ನೆಟ್ ತೋಜಿ ಮಾರೆ, ನೆಟ್ ಬೊಲ್ದೆ ತೋಜುಂಡು. ತುಕ ಒಲ್ಲ ಬ್ಯಾಕ್ ಕ್ಯಾಮರಾ ತೋಜುನ. ತುಲೆ ಪಿಂಕ್ ಆತುಂಡತೆ, ಪಿಂಕ್ ಬ್ಲೂ ಆತುಂಡು, ಶೋಕ್ ಆತುಂಡು. ಇತ್ತೆ ಪುಚ್ಚೆಲೆನ್ ತೂಕ. ಕಾಂಡೆ ಬುಡ್ದು ಪೋತೆತ ಪುಚ್ಚೆಲ್ ದಾದ ಅನ್ಪೆ ತೂಕ. ಟಾಮಿನ ಬುಡಿಯೆ ಬೈತಿಜೆನಲ್ಲ, ಕತ್ತಲಾಂಡು. ಅಂಚಿ ತುಲೆ, ರೆಡ್ ಆತುಂಡು ನೆಟೆ. ತುಲೆ ಏತ್ ಶೋಕ್ ಆತುಂಡು ನೆಟ್ಟೊಂತೆ. ಪಂಡ ಅವು ಕ್ಯಾಮರಾ ಒಂದು ಬರ್ಪುಂಡು. ತುಲೆ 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 ತುಲೆ, ಎಂಚ ಸ್ಕೈ ತುಲೆಗೆ! ವಾವ್, ಸಖತ್ ಉಂಡತ. ಶೇ, ಅಲ್ಪಾರ್ದು ಅಲ್ಪಾರ್ದು. ಓಯ್, ಕಟ್ಟುಗ ಕತ್ತಲಣ್ಣದ. ನಿಮುಲು ಗೋಣಿದ ಮಿತ್ತ್ ಜೈದ ಕ್ಯೂಟಿ ಕ್ಯೂಟಿ. ನಿಕ್ಲೆ ಪುದರ್ ದಿಯೊಡತ್ತ? ದಾದ ದೀಪುನು? ಉಂದು ಆಣ್, ಉಂದು ಪೊಣ್ಣು. Cutie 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 cutie. ಇದು ಚಾ ಪೂರ ಆಂಡ್. ಇತ್ತೆ ಕಜಿಪು ಪೂರ ಬೆಚ್ಚ ಮಂತೊಂದುಲ್ಲೆ ಯಾನ್. ಕಜಿಪು ಇನಿ ಉಂಡು. ಇನಿ ಕಾಂಡೆ ಯಾನ್ ಮಂತುದೆ. ಕಾಂಡೆ ನಿಕ್ಲೆ ತೋಜವೆ ದಾದ ಕಜಿಪು ಉಂಡು ಉಂದು. ಉಂದು ಯಾನ್ ಕಾಂಡೆ ಮಂದಿನಿ ಬಟೋಟೆ, ಟೊಮೆಟ ಬೊಕ್ಕ ಪದೆಂಗಿ. ಬೊಕ್ಕ ಇತ್ತೆ ದೊಡಮ್ಮ ಕಜಿಪು ಕಂತು ಕೊರಿಯೆರ್. ಆರ್ ಕೋರಿದ ಕಜಿಪು ಕಂತು ಕೊರಿಯೆರ್. ತೂಲೆ, ಕೋರಿದ ಕಜಿಪು ಕಂತು ಕೊರಿಯೆರ್ ದೊಡಮ್ಮ. ಸೊ ಇನಿ ಉಂದುವೆ ಉಂಡು, ಕೋರಿದ ಉಂಡತೆ ಒಂದು. ಬೊಕ್ಕ ಬಟಾಟೆ ಉಂಡು, ಅಂಚಿಡ್ ಗಂಜಿ ಬೆಯ್ಯೊಂದು. ಅಂಚ ಅಂಚ ನನ ಅಲ್ಪ ಮುಲ್ಪ ಒಂತೆ ಒಂತೆ ಬೇಲೆ ಉಂಡು. ಯಾನ್ ಉಂದು ಕೋಡೆ ಬಯ್ಯಡ್ ಸ್ಟಾರ್ಟ್ ಮಂದೆ ವ್ಲಾಗ್. ಸೊ ಇತ್ತೆ ಎಂಡ್ ಮನ್ಪುನ ಟೈಮ್. ನಿಕ್ಲೆಗ್ ಇಷ್ಟ ಆವಂದೇನ್ವೆ, ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚನೆ ಏರ್ ಪೂರ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂದಿಜರ್, ಸಬ್ಸ್ಕ್ರೈಬ್ ಮನ್ಪುಲೆ. Thank you, bye, take care.